ಒಂದು ಎಂಟ್ರೆನ್ಸ್ ಲೈಫ್ ಓಪನ್ ಸ್ಟೇಜ್ ಲೈಫ್ ಓಪನ್ ಎಂಟ್ರೆನ್ಸ್ ಭಾಳ ಶೋಕ್ ಆಗ್ತದೆ. NivedithaDinesh vlogsಗೆ ಮಾತೆರೆಗ್ಲ ವೆಲ್ಕಮ್. ಎಂಕಲಿನಿ ನೆಹರು ಮೈದಾನ ಪೋವಂದುಲ್ಲ. ನೆಹರು ಮೈದಾನಕ್ಕೆ ಪೋಪುನೇಡು ದುಂಬು ಎನ್ನ ಮೆಗ್ದಿ ಸುಷ್ಮಿ ಬಕ್ಕ ಅಗು ಎನ್ನ ಕಸಿನ್ ಮಗಳು ಅಕ್ಲು ಬರ್ಪೇದಿಗೆ ಅಂಚದ ಅಕ್ಲು ತಲಪಾಡಿಡು ವೆಯ್ಟ್ ಮನ್ಪುವೇರು ಅಕ್ಲೇನು ಫಸ್ಟಿಗೆ ಪಿಕ್ ಮಂತದ ಬೊಕ್ಕ ಎಂಕಲು ನೆಹರು ಮೈದಾನ ಪೋಪ ದಯಪಣ್ಣಂಡ ಇನಿ ಅಲ್ಪ ಪಿಲಿಪರ್ಬಾ. ಎಸ್ Piliparba 8 ವರ್ಷ ಹಿಡಿದು ಆತನ ಕರೆಕ್ಟ್ ಗೊತ್ತು ಜಾಂಡ ಎಂಕ್ಲೆಗೆ ಒಂದು ಫಸ್ಟ್ ಟೈಮ್ ದಯಪಂಡ ಪಿದೇರು ಹೊಡಿತನ ತುಲೆ ಎಂದು ಪೂರ ತಿಕ್ಕುಜಿ ಆಡ ಈ ಸಾರಿ ಫಸ್ಟ್ ಟೈಮ್ ಪಿಲಿಪರ್ಬ ತಿಕ್ಕೊಂದು ಅಜ್ಜ ತೂಕ ಇದು ಆಲ್ರೆಡಿ ಸ್ಟಾರ್ಟ್ ಆದ 1 hour ಆಂಡ ಅಂದ್ ಬೊಕ ಎನ್ನ ಪಪ್ಪ ಪಿಲಿ ಇಂಚ ವೇಷದ ಮಸ್ತ್ ಫ್ಯಾನ್ ಆರ್ಲ ಬರೋಡಿತ್ತಂಡು ಆರ್ ಬೈತನ ಕಾಮಿಡಿ ಆಯ್ತು ಮಸ್ತ್ ಅವ್ರಿಗೆ ಮಸ್ತ್ ಇಷ್ಟ ಪಿಲಿ ವೇಷ ದಯಪನ ದುಂಬು ಪಾಡೊಂದಿತ್ತೇರ ಅದು ಪಿಲಿ ವೇಷ ಮಾತ ಅಂಚದ ಎಡ್ಡೆ ರೆಸ್ಪೆಕ್ಟ್ ಉಂಡು ಅವ್ರಿಗೆ ಐತ ಬಗ್ಗೆ ಅಂಚದು ಇಂಬಲ್ ಎನ್ನ ಮೆಗ್ದಿ ಹಾಲ ಕೋಡೆ ಫೋನ್ ಮಂತದು ಯಾಲ ಬರ್ಪ ಅಂದ್ ಐತೊಟ್ಟಿಗೆ ಕಸಿನ್ ಮಗಲ್ಲ ವಾಯ್ಸ್ ಮೆಸೇಜ್ ಎಂಕಲ ಬರ್ಪ ಅಂದ್ ಅಂಚ ಎಂಕ್ಲೊಟ್ಟಿಗೆ ಪೋವಂದಿಲ್ಲ ಇಕ್ಲೆಗೆ ಎಂಕ್ಲ ಅವ್ಳು ಪೋತಿಕ್ವಾ ತೋಲೆ ಸುಷ್ಮಿ ಬೈದಲ್ಲ ಮಲ್ಪ ಎಂಗ್ಲೈತ ತಲಪಾಟಿ ಟಾಲ್ ಕೆಟ್ಟದಲ್ ಪೊಲ್ಲ ಮಲ್ಪ ಆಗೋಲ್ಲ ಕಸಿನ್ ಮಗಲು ಅಂಚ ನಾನೈತ ಸೀದಾ ಎಂಕಲ್ ಪಿಲಿನಾಲ್ಪೆರೆ ಹೋಪುನಿ ಬಕೊಂಜಿ ಖುಷಿತ ವಿಷಯ ದಾದ ಪನ್ನಂಡ ಎಂಕಲ್ನ ಯೂಟ್ಯೂಬ್ ಚಾನಲ್ 1K ಸಬ್ಸ್ಕ್ರೈಬರ್ ಆಯರು. ಥ್ಯಾಂಕ್ ಯು ಸೋ ಮಚ್ ಮಾತೆರೆಗ್ಲ ಐಟ್ ಎಂಕ್ಲೆ ಕಂಟಿನ್ಯೂ ಆದ ಕಮೆಂಟ್ ಮಂತೊಂದುಲ್ಲೇರು ಕೆಲವು ಜನ ಅಕ್ಲೆಗ್ಲು ಮಸ್ತ್ ಥ್ಯಾಂಕ್ ಯು ಅವು ಏರ್ ಪಂಡ್ರದು ಯಾನ್ ಪನ್ಪೆ ಮೈಕ್ ಬ್ರೌನ್ ಚಂದ್ರಶೇಖರ್ ಕೆ NP ಕ್ರಿಯೇಷನ್ ರಾಜೇಶ್ ಶೆಟ್ಟಿ ಬಕ್ಕ ಭರತ್ ಜೆ ಆಚಾರ್ಯ ಮನೋಜ್ ಪೂಜಾರಿ ಸುಷ್ಮಿತಾ ಶೆಟ್ಟಿಗಾರ್ ಥ್ಯಾಂಕ್ ಯು ಸೋ ಮಚ್ ಮಕ್ಳಿಗೆ ಮಾತೆರೆಗ್ಲ ಎಂಕ್ಲಿಗೆ ಇಂಚನೆ ಸಪೋರ್ಟ್ ಮಂತೊಂದುಪ್ಲೆ ಐನ ಆತು ಶೇರ್ ಮನ್ಪ್ಲೆ ಐಡ್ದು ಬೊಕ್ಕ ಎಂಕಲ್ನ ವಿಡಿಯೋನು ಏರು ಸಬ್ಸ್ಕ್ರೈಬ್ ಮನ್ಪಂದೇನೆ ಸುಮಾರು ಜನ ತೂವೊಂದುಲ್ಲೇರು ಮಾತೆರ್ಲ ಎಂಕ್ಲಿಗೆ ಸಬ್ಸ್ಕ್ರೈಬ್ ಮಂತದೆ ಎಂಕಲ್ನ ವಿಡಿಯೋಸ್ ತೂಲೆ ಎಂಕ್ಲಿತೆ ಸಬ್ಸ್ಕ್ರೈಬ್ ಮಂತಂಡ ಎಂಕಲ್ ಪಾಡ್ನ ಅಂಚಿತ ವಿಡಿಯೋಸು ನೋಟಿಫಿಕೇಶನ್ ಇಕ್ಲಿಗೆ ಬರೋಂದುಪ್ಪುಂಡು ಬೊಕ ಐನಾತ್ ಶೇರ್ ಮನ್ಪುಲೆ ಗೇರೆಗೆ ಮಾತ ಇಷ್ಟ ಉಂಡು ಅಕ್ಲಿಗೆ ಮಾತೆರೆಗ್ಲಿಕ್ಲಿ ಶೇರ್ ಮನ್ಪುಲೆ ಬೊಕ ಫೇಸ್ಬುಕ್ ಕೂಡ ಎಂಕ್ಲಿಗೆ ಕಂಟಿನ್ಯೂ ಆದ ಕೆಲವು ಜನ ಕಮೆಂಟ್ ಮಂತೊಂದುಲ್ಲೇರು ಅಕ್ಲಿಗ್ಲ ಮಸ್ತ್ ಥ್ಯಾಂಕ್ಸ್. ನೆಕ್ಸ್ಟ್ ಟೈಮ್ ಏನಕ್ಲ ಪುದಾರನ್ ಪನ್ಪೆ ಓಕೆ ಎಂಕ್ಲಿತೆ ಪೋವಂದಿಲ್ಲ. ಬಾಯ್ ಬಾಯ್ ಪಿಲಿಗಬ್ಬುಗ ನಮ್ಮ ಅದೇ ಆಗೋ ಪಿಲಿಗಬ್ಬುಗತ್ತೆ ನಮ್ಮ ರೀಚ್ ಆಯ ಎಂಕ್ಲಿತ್ತೆ ಸ್ವಲ್ಪ ಪಾರ್ಕಿಂಗ್ ದವಲಲ್ಲ ತುಲೆ ಮಸ್ತ್ ಗಾಡಿ ಎಟ್ ಸೌಂಡ್ಗೇನು ಎಂಕ್ಲೆಗ್ಲ ನಲಿಪುಗಂದ ಅದ ಸುಸ್ಮಿ ನಮಗ್ಲ ನಲಿಪುಗಂದ ಬಣ್ಣದ ಇತ್ತೆ ಆಗು ಒಂಜಿ 2 ಸ್ಟೆಪ್ ಮಾಡುವಲ್ಲ ಅದೇ ಆಗು ಒಂದು ಎಂಟ್ರೆನ್ಸ್ ಲೈಫ್ ಓಪನ್ ಸ್ಟೇಜ್ ಲೈಫ್ ಓಪನ್ ಎಂಟ್ರೆನ್ಸ್ ಭಾಳ ಶೋಕ್ ಆಗ್ತದೆ ಎಂಕಲ್ ಪಿಲಿತ ಬಾಯ್ದು ಲೈಟ್ ಮಗು ಒಂದು
ಪ್ರೋಗ್ರಾಮ್ ಒಂದುಂಡು ನನ್ನಲ್ಲ ಏಳು ಪಿಳಿ ಟೀಮ್ ಪರಿಯರುಂಡು ಆಡ ಎಂಕಲ್ ಆಜ ಆಜಿಗೆ ತುಲೆ ಒಂಜಿ ನಂಬರ್ ಮಿಸ್ ಆಂಡಲ್ಲ ಪೂರೆಲ್ಲ ಪನ್ಪೆಂದ ಈ ಚಿಕನಿ ಬಿಟ್ಟೆಲ್ಲ ಆಜಿ ಕಿನ್ನಿ ಬಿಳಿ ಈಗ ಕಿನ್ನಿ ಬಿಳಿ ಗಲಿ ಗಲಿ ಹೀಗೆ ಪಟಾಪುನಿ ಪೋಯಿ ಚಿಕ್ಕಿ ಬಾಜಲಾಪುನಿ ಚಿನ್ನಿ ಬಿಲ್ಲಿ ಬಡಾಪುನಿ ಬಂದು ಐಸ್ ಕ್ರೀಮ್ ತಿಂದಿದ್ದಾರೆ ಒಂಜಿ ಐಸ್ ಕ್ರೀಮ್ ತಿಂದಲ್ಲಿ ಐದು ಪಕ್ಕ ಬಂಡೆ ನೆಕ್ಸ್ಟ್ ಮಿನಿಕ್ ಬಡ ಮಿನಿ ಆಂಡ ಸೀಟ ಹೋದವರು ಒನಸು ಬಂದು ಬರೋಡು ಅತ್ತೆ ಆಗು ಅಂಚ ಪ್ರೋಗ್ರಾಮ್ ನನ್ನಲ್ಲ ಅವೊಂದುಂಟು ಮಸ್ತ್ ಎಡ್ಡೆ ಪ್ರೋಗ್ರಾಮ್ ಮಂದೇರು ವನಸ್ಪುರ ಉಂಟು ಮಸ್ತ್ ಜನ ಉಳ್ಳೇರು ಇತ್ತೆ ಕತ್ತಲೆ ಆಂಡಲ್ಲ ಮಸ್ತ್ ಜನ ಉಳ್ಳೇರು ಪ್ರೋಗ್ರಾಮ್ ಮಾತ್ರ ಸೂಪರ್ ಆಂಡ್ ಎಂಕಲ್ ಒಂಜಿ ಸಬ್ಸ್ಕ್ರೈಬರ್ಲ ತಿಕ್ಕೇರು ಇಲ್ಲ ಕೊಡಿಯಲ್ ಬೈಲ್ ದಕ್ಲು ಬಾರಿ ಶೋಕು ಗೊಬ್ಬದೇರು ನಲ್ತದೇರು ಎಂದುಲ ಇತ್ತದ ಕಟಿಲ್ದಲ್ಲ ಇತ್ತದ ಅವಳ ಶೋಕ ಅಣ್ಣ ಕೊಡಿಯಲ್ ಬೈಲ್ದು ಕಟಿಲ್ ಸೂಪರ್ ಆತದ ಅವು ಟಾಪ್ ಉಡು ಈ ಸಲ ಐಕ್ಯ ತಿಕ್ಕೋಣ ಅದು ಕಪ್ಪು ಆಡ ನನ್ನಲ್ಲ ಐನು ಉಂಟದ ನಮ್ಮ ತೂತಿ ನಮ್ಮ ಬೋದು ಲೈವ್ ತೂಕ ಅಂದಾಗ ಅವಳು ಪನ್ನಡ ಬೇರೆಕ್ಕೆ ಸಪೋರ್ಟ್ ಇಜ್ಜಿ ಇಂಚ ಸತ್ತ ಕುಳ್ಳೋಡು ಇಂಕೊಂಜಿ ಸೈಡ್ ಮಸಾಲೆ ಕ್ಯಾಚ ಒಂದು ಬತ್ತು ಅವು ನನಲ ಒಂತೆ ಮಲ್ಲ ಜಾಕೆಟ್ ಮನ್ಕೊಡುತ್ತೆ ಜಾಗ ಒಂಚೂರು ಕುಳ್ಳೆರ ಪುರ ಒಂಚೂರು ಎಲ್ಲಿ ಅಂತ ನಾನು ಒಂತ ಮಲ್ಲ ಮಂತನೆಲ್ಲ ಯಾವ್ದಿತ್ತು ಒಂಚೂರು ಎಲ್ಲಿ ಮಸ್ತ್ ತುಲೆ ನನ್ನೆಲ್ಲ ಏತು ಜನ ಉಳ್ಳೇರು ಆಂಡ ಏರ್ಲ ಕುಲ್ಲಿನಕ್ಕೆ ಲಕ್ಕು ಜೇರು ಅವೊಂಜಿ ಭಯಂಕರ ಮಸ್ತ್ ಆರ್ಗನೈಸ್ ಪೂರ ಮಸ್ತ್ ಎಡ್ಡೆ ಆತ ಮಸ್ತ್ ಶೋಕ ಆರ್ಗನೈಸ್ ವನಸ್ಸೆಲ್ಲ ಉಂಡು ಮುಲ್ಪ ಅವು ಒಂಜಿ ಖುಷಿ ಆಯ್ತು ಬತ್ತಿನಕ್ಲೆ ವನಸ್ಸು ನೀರ್ದ ವ್ಯವಸ್ಥೆ ಪೂರ ಉಂಡು ಬೊಕ ವಾಲಂಟಿಯರ್ಸ್ ನಕ್ಲಿ ಎಡ್ಡೆ ಅಕ್ಕಲ್ನ ಒಂಜಿ ಉನೇನು ಮಂತೊಂದುಲ್ಲೇರು ಬಾರಿ ಶೋ ಕೊಡೆ ಅಕ್ಕಲ್ನ ಎಂಚೆ ಮನ್ಪೇರಿ ಮಸ್ತ್ ಎಡ್ಡೆ ಪ್ರೋಗ್ರಾಮ್ ಪೂರ ಎಡ್ಡೆ ಮಂತ್ ಬರೋದುಲ್ಲೇರು ಮಾತೆಲ್ಲ ಅಂಚ ಎಂಕಲ್ನ ವಿಡಿಯೋಸ್ ಇಕ್ಲಿಕ್ಕೆ ಇಷ್ಟ ಅಂಡ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ನೆಕ್ಸ್ಟ್ ಲಾಗ್ ತಿಕ್ಕುವ ಅಡೆ ಮುಟ್ಟ ಬೈ ಬಾಯ್ ಒಂಜಿ ಪೆಪ್ಪರ್ ಒಂಜಿ ಚಾಟ್ ನಾನು ಒಂದೇ ತೊನೆ ಚಾಟ್ ಅದಕ್ಕೆ ಪೆಪ್ಪರ್ ಚಾಟ್